ಸಾಮಾನ್ ಬಂಗ್ಲಾಗೆ ಮಾರೆ ಇಂಚಿನ ಪುದರ್ ಮಾರೆ. ಸೊ ಬೆಂಗಳೂರು ಚಿಕ್ಕಪೇಟೆ ಪೂರ ಎತ್ತಲೆಕ್ಕ ಚಾರ್ಮಿನಾರ್. ಸೊ ಮಸ್ತ್ ಬ್ಯುಸಿ ಪುಂಡು ಸಿಟಿ ಏಪಲ. ಸೊ ಚಾರ್ಮಿನಾರ್ದ ಮುಟ್ಟಡೆ ನಮಕ್ ಚೌಮಹಲ ಪ್ಯಾಲೇಸ್ಲ ಸಾಲಾರ್ಜುಂಗ್ ಮ್ಯೂಸಿಯಂಲ ತಿಕ್ಕೊಂಡು. ಸೊ ಪೂರ ವಾಕ್ಯಬಲ್ ಡಿಸ್ಟೆನ್ಸ್ ನಿಕಲ್ ಚಾರ್ಮಿನಾರ್ದಡೆ ಬತ್ತಂಡ ಕೆಲವು ಪ್ಲೇಸಸ್ ಎಕ್ಸ್ಪ್ಲೋರ್ ಮನ್ಪೊಲಿ. ಸೊ ನಮ್ಮೈತೆ ಚಾರ್ಮಿನಾರ್ದ ಬರಿ ಬರಿಟೆ ಹೋದು ಚೌಮಹಲ ಪ್ಯಾಲೇಸ್ಗೆ ಹೋಗುದಿಲ್ಲ. ಸುರುಕುರ ಆಟೋಡ್ ಹೋಗ್ನಂದೇನೆ ಬೊಕ ಮ್ಯಾಪ್ ಆಡ್ದು ತೂನಾಗ ಚಾರ್ಮಿನಾರ್ದ ಬರಿಟೆ ತೋಜ ಒಂದುಂಡು. ಮಸ್ತ್ ಲೇಡೀಸ್ ಡ್ರೆಸ್ ಮತ್ತು ಅವೈಲೇಬಲ್ ಉಂಡು ಮುಲ್ಪ. ಹಾಂ ಚಾರ್ಮಿನಾರ್ದ ಫಸ್ಟ್ ದ್ವಾರ ಮುಲ್ಪ. ಸ್ವಲ್ಪ ಚೆಕ್ಕಿಂಗ್ ಇತ್ತು. ಚೆಕ್ಕಿಂಗ್ ಬಂಡ ಗೋಪ್ರ ಎಲ್ಲ ಮುನ್ಪಸಿರಲ್ಲ ಎರಡು. ಸೊ ಸ್ಟಿಕ್ ಒಂದಿತ್ತು ಅವೆಲ್ಲ ಯೂಸ್ ಮಾಡ್ಕೊರಬಲ್ಲಿ ಯೂಸ್ ಮಂತನ ಕೊರ್ಪುಜಿ ಹೊಂಟಿರು. ಸೊ ಚೆನ್ನಾಗಿ ರಿಕ್ವೆಸ್ಟ್ ಬಂತಿದ್ದು ಖಾಲಿ ಕ್ಯಾಮರಾಡ್ಲಾತಿ ಫೋಟೋ ಮಾತ್ರ ಕೊಡ್ಗೆ ವೀಡಿಯೋ ಮಾಡ್ಕೊರಬಲ್ಲಿ ಬಂದಿರು. ಸೊ ಮೇ ಬಿ ವೀಡಿಯೋಡು ಪಾತ್ರ ರಾಯ್ಜಿಂದ ವೀಡಿಯೋ ಅಲ್ಪ ಮಂತದ್ದು ನಾನು ವಾಯ್ಸ್ ಓವರ್ ಕೊಟ್ಟೆ. ಸೊ ನೆಕ್ಸ್ಟ್ ಹಿಸ್ಟ್ರಿದ ಬಗ್ಗೆ ಎಲ್ಲ ಕೆಲವು ಬಂತೆ ನಾನು. ಚೌಮಹಲ್ಲ ಪ್ಯಾಲೇಸ್ ತಾನೆ ಬೈತ. ಸೊ ಒಂದುಲ ಒಂಜಿ ನಿಜಾಮರ್ನ ಆಡಳಿತ ಇತ್ತಿನ ಪ್ಯಾಲೇಸ್. ಸೊ ಅಕ್ಕಲು ಸ್ವಲ್ಪ ದರ್ಬಾರ್ ಮಲ್ತೊಂದಿತ್ತೇರು. ದರ್ಬಾರ್ ಬಂಡ ಈ ಮೀಟಿಂಗ್ ಪೂರ ಹಾಕೊಂಡತ್ತ. ಸೊ ಪೂರ ಮಲ್ತೊಂದಿತ್ತೇರು ಚೌ ಪಂಡ 4 ಪಂದ ಅರ್ಥ. ಸೊ 4 ಪ್ಯಾಲೇಸ್ ಇಪ್ಪನ ಒಂದು. ಸೊ ಚೌಮಹಲ್ಲ ಪ್ಯಾಲೇಸ್ ಪಂದು ಬರ್ಮೊಳಕ್ಕೆ ಪೂಲ್ದಲ್ಲ ಕೊಂಡು ಸೋಕೊಂಡು. ಸೊ ಅಲ್ಲೂ ಬಿತ್ತಡೊಂಜಿ ಪ್ಯಾಲೇಸ್, ಅಲ್ಲೊಂಜಿ ಪ್ಯಾಲೇಸ್, ಮೂಲೊಂಜಿ ಪ್ಯಾಲೇಸ್, ಇಂದು ಯಾನಿತ್ಯ ಇಪ್ಪನ ಒಂಜಿ ಪ್ಯಾಲೇಸ್. ಸೊ ಟೋಟಲ್ ಅದು 4 ಪ್ಯಾಲೇಸ್ ಉಂಟು. ಅದಕ್ಕೋಸ್ಕರ ಒಂದಕ್ಕೆ ಚೌಮಹಲ್ಲ ಪ್ಯಾಲೇಸ್ ಬಿಟ್ಟರು. ಮೂಲು ತೋಲಿ ನಿಕ್ಲು ಪಿರಂಗಿ ದಿತ್ತೀರಿ ಮುಲ್ತೊಲೆ ಒಂಜಿ ಕಮಾನ್ ಉಂಡು. ರಡ್ಡ್ ದ್ವಾರ ಉಂಡು ಮುಲ್ಪ. ಸಾಮಾನ್ ಬಂಗ್ಲಾಗೆ ಮಾರೆ ಇಂಚಿನ ಪುದರ್ ಮಾರೆ. ಹೈದರಾಬಾದದ ನಿಜಾಂ ವಂಶದ 5ನೇ ರಾಜೆ ನಿಜಾಂ ಅಫ್ಜಲ್ ಉದ್ದೌಲಾ 18ನೇ ಶತಮಾನಡು ಈ ಭವ್ಯವಾಯಿನ ಅರಮನೆ ನಿರ್ಮಾಣ ಮಾಡಿದರು. ಈ ಅರಮನೆದ ವಾಸ್ತುಶೈಲಿ ಇಂಡೋ ಸಾರ್ಸನಿಕ್, ಪರ್ಷಿಯನ್ ಬುಕ್ ಯುರೋಪಿಯನ್ ವಾಸ್ತುಶೈಲಿದ ಮಿಶ್ರಣ. ಸೊ ಅಲ್ಪ ತೋಜೊಂದಿಪ್ಪುನ ರಾಜ ದರ್ಬಾರ್ ಮಂತೊಂದಿತ್ತಿನ ಪ್ಲೇಸ್ ಅವು. ಒಂದೆಟ್ಟು ತೋಲಿ 4 ಮಹಲ್ದಲ ಮಾಡೆಲ್ ಮಂತ ತಿತ್ತೇರು. ಸೊ ಮೂಲು ತೋಲಿ ಪೂರ ಫೋಟೋಸ್ ಪೂರ ಪಾಡ್ದೇರು. ನಿಜಾಮರ ಎಂಚ ರಾಜಾಡಳಿತ ಮಂತೊಂದಿತ್ತೀರು ಅಕ್ಲೇನ ಲೈವ್ ಪೈಂಟಿಂಗ್ಸ್ ಪೂರ ಈ ಗ್ಯಾಲರಿಡ್ ಪಾಡ್ದೇರು. ಸೊ ತೋಲಿ ನಿಕ್ಲಿಗೆ ಒಂದು ಪೂರ ಲೈವ್ ಪೈಂಟಿಂಗ್ಸ್. ಸೊ ನಿಜಾಮರ್ನ ಕತ್ತಿ ಬುಕ್ ಹಾಕಲು ಯುದ್ಧಗೆ ಯೂಸ್ ಮಂತೊಂದಿತ್ತಿನ ಪೂರ ಉಪಕರಣ ಅನ್ಮಲ್ಪ ಎಕ್ಸಿಬಿಷನ್ ಲೆಕ್ಕ ಈ ಗೋಡೆಡ್ ದಿತ್ತಿರು. ಸೊ ಕಂಪ್ಲೀಟ್ ಈ ಗ್ಯಾಲರಿ ಒಂಥರ ಎಕ್ಸಿಬಿಷನ್ ಲೆಕ್ಕ ಮಲ್ತದಿರು. ಸೊ ಮುಲ್ಪ ತೋಲಿ
ಮೂಲ ಕೆಲವು ಕತ್ತಿ ಪೂರ ಸಂಗ್ರಹಿಸದಿತ್ತೀರು. ಮುಲ್ತಲೆ ಹಾಲ್ ಆಫ್ ಹೆರಿಟೇಜ್ ಆರ್ಟ್ಸ್ಗೆ ಫಸ್ಟ್ ಫ್ಲೋರ್ ಬೈದಿದ್ದೆ. ಈ ಅರಮನೆದ ಉಲಾಯ್ಡ್ ಒಂಜಿ ಸ್ಟುಡಿಯೋದ ಲೆಕ್ಕ ಒಂಚಿ ಉಂಡು. ಸೊ ಅಲ್ಪ ನಮ್ಮ ರಾಜ್ಯದ ಲೆಕ್ಕ ಪಂಡ ಡ್ರೆಸ್ ಮಲ್ತದ್ದು ನಮ್ಮ ಫೋಟೋಶೂಟ್ ಮಲ್ತುನಲ್ಲಿ. ಸೊ ಫೋಟೋಶೂಟ್ ಮಲ್ಪನ ಇತ್ತಂಡ ಅಕ್ಕಲೆ ಅಲ್ಲಿ ಫೋಟೋಶೂಟ್ ಮಲ್ತು ಕೊರ್ಪೇರು. ಸೊ ಅದಕ್ಕೆ ಎಕ್ಸ್ಟ್ರಾ ಚಾರ್ಜ್ ಮಾಡ್ಕೊಡಕೊಂಡು. ಆ್ಯಕ್ಚುಲಿ ಶಾಲಿಯಾರ್ ಇಪ್ಪನ ಗ್ರ್ಯಾಂಡ್ ದರ್ಬಾರ್ ಹಾಲ್. ಈ ಮಹಲ್ನ ಆ್ಯಕ್ಚುಲಿ ಕಿಲ್ವತ್ ಮುಬಾರಕ್ ಬಂದಲೆಪ್ಪೇರು. ಒಂದು ನನ್ನ ಪಿರಾವಡ್ ಇಪ್ಪನ ದರ್ಬಾರ್ ಹಾಲ್. ಏತ ಮಸ್ತ್ ವರ್ಷದ ಇತ್ತನ ಕೈ ಬೇವುದ ಮರ ಏತ ಮಲ್ಲ ತಂಡತಲೆ. ಮೊಘಲ್ ಸಾಮ್ರಾಜ್ಯ ನಿಜಾಮರ ಆಡಳಿತ ಪುರ ನಮ್ಮ ಹೈದರಾಬಾದದ ಕತೆ ಟಿಕೇನ್ ಬಾ. ಸೊ ಇತ್ತ ಗೌರ್ಮೆಂಟ್ ಐತ ಅಂಡರ್ಡ್ ಇನ್ನು ಫುಲ್ ಕಂಪ್ಲೀಟ್ ಸಂರಕ್ಷಣೆ ಮಂತೊಂದುಂಡು. ವಿಸಿಟರ್ಗೆ ಒಂಜಿ ಪರ್ ಹೆಡ್ 100 ರೂಪೀಸ್ ಚಾರ್ಜ್ ಮಾಡ್ತಾರೆ. ವೀಡಿಯೋಗೆ ಎಕ್ಸ್ಟ್ರಾ ಅಂದಿತ್ತೇನೆ, ಬಟ್ ಇಂಕ್ಲಾಗ ವೀಡಿಯೋಗೆ ಅಂಚಾನೆ ಬಿಡ್ತೀರಿ. ಸೊ ಮೇ ಬಿ ಇತ್ತ ವೀಡಿಯೋಗೆ ಅದು ಮತ್ತೊಂದು ಅನ್ಪಿಸಿರ್ತದೆ. ಮೊಬೈಲ್ಡ್ ಫೋಟೋ ದೆಪ್ಪಲ್ಲಿ ಬಂದಿರಿ ಇಂಕಲ್ ವೀಡಿಯೋಲ ಮಂತೊಂದಿಲ್ಲ. ಬುಕ್ಕ ಗೋಪುರ ಎಲ್ಲ ಇಜ್ಜಿ ಸ್ಟಿಕ್ ಪುರ ಎಲ್ಲ ಮನ್ಪುಡ್ಜಿರಿ. ಮುಲ್ಪ 4 ವೀಲರ್ 2 ವೀಲರ್ ಪಾರ್ಕಿಂಗ್ ಸ್ಪೇಸ್ ಉಂಟು. ಸೊ ಆರಾಮ್ಸೆ ಗಾಡಿ ಪಾರ್ಕ್ ಮನ್ಪೊಲಿ. ಸೊ ಒಂದು ಚೌಮಹಲ್ ಪ್ಯಾಲೇಸ್ದ ಎಂಟ್ರಿ ಬಿದಾಡಿಯ ಒಂದು ಆಟೋ ಮಲ್ತ ರ್ಯಾಪಿಡ್ ಆಟೋ ಮಲ್ತ ರೋಡ್ ಪುರದ ಒಟ್ಟಾರೆ ಉಂಟು ಭಾಗ್ಯ ಉಂಟದಲ್ಲ ಓಪನ್. ಸೊ ರ್ಯಾಪಿಡ್ ಆಟೋ ಅಂತ ಮುಳ್ಪಾಡ್ದಂಕ್ಲೆ ರೂಮ್ ಗೊಂಜಿ 130 ರೂಪೀಸ್ ತೋಜೊಂದುಂಟು. ಸೊ ಇನ್ನಿತ್ತ ಚೌಮಹಲ್ ಪ್ಯಾಲೇಸ್ ಎಂಕ್ಲು ಫಿನಿಶ್ ಮಾಡ್ತಾ ಎಟ್ಟೈತಂಡು ಎಂಟ್ರಿ 100 ರೂಪೀಸ್ ತೊಂದರೆ ಈ ಕಡೆ ಬಂದ ಲೆಕ್ಕನಿ 100 ರೂಪೀಸ್ ತೊಂದರೆ. ಬುಕ್ಕ ಪಾರ್ಕಿಂಗ್ ಎಕ್ಸ್ಟ್ರಾ ಚಾರ್ಜ್ ಮಾಡಿ ಬರೀಬೋದು. ಪಾರ್ಕಿಂಗ್ ಚಾರ್ಜ್ ಇಪ್ಪುಂಡು ಅಲ್ಲಿ ಬುಕ್ಕ ಪಾರ್ಕಿಂಗ್ ಪ್ಲೇಸ್ಲು ಉಂಟು. ಸೊ ಹಿಡಿದು ಬುಕ್ಕ ಅಲ್ಪಡ್ದು ಕ್ಯಾಮರಾ ವೀಡಿಯೋ ಪೂರ ಮನ್ಪರ ಅಲೋ ಇಚ್ಚಿ ಪನ್ಪೇರು ಎಂಕುಲು ವೀಡಿಯೋ ಪೂರ ಮಲ್ತವಲ್ಲ ಹಿಡ್ದು ಫೋಟೋ ಪೂರ ದೆಪ್ಪೊಲಿ ಬುಕ್ಕ ದಾದ ಪಂಡ ಗೋಪುರ ಕೊಂಚ ಎಲೋ ಮಂತಿಜರು ಗೋಪುರದ ಆಗ ಎಲೋ ಮಂತಿಜರು ಕಡ್ತಾ ಬಿಸಿ ದಯಪಂಡ ಗೋಪುರ ಸ್ಟಿಕ್ಲ ತೋನಾಗ ದಾದನ ಒಂಜಿ ಡಿಫ್ರೆಂಟ್ ಫೀಲ್ ಮನ್ಪೇರು. ಆ್ಯಕ್ಚುಲಿ ಗೋಪುರ ಅಂಚಿನ ಆಲೋಚಿ ಜಸ್ಟ್ ಒಂದು ವೀಡಿಯೋ ಮಾತ್ರ ಮನ್ಪಾರ ಆ್ಯಪ್ನ. ಈವನ್ ಫೋಟೋ ಎಲ್ಲ ಅದು ಪ್ರಾಪರ್ ಅದು ಬರ್ಪಜಿ ವೀಡಿಯೋ ಮಾತ್ರ ತೆಪ್ಪು ಗೋಪುರ. ಸೊ ಕ್ಯಾಮರಾ ಮೊಬೈಲ್ ದಂಡ ಎತ್ತೋ ನಮಕ್ ಅಂಚ ಒಂದು ಮನ್ಪುನಾಡು ಮೊಬೈಲ್ ಅಲೋ ಮನ್ಪಾರ ಬಲ್ಲಿ. ಬಟ್ ಮೊಬೈಲ್ ಅಲೋ ಮನ್ಪೇರು ಗೋಪುರ ಅಲೋ ಮನ್ಪುಜೇರು ದ ರೀಸನ್ ಗೊತ್ತಿಜ್ಜಿ ಅಲ್ತ ಗೌರ್ಮೆಂಟ್ ಅಫಿಷಿಯಲ್ಸ್ಗೆ ಐತ ಬಗ್ಗೆ ಮಾಹಿತಿ ಇಜ್ಜದ ಅದನ್ನು ಗೊತ್ತಿಜ್ಜಿ. ಸೊ ಅವೇನು ಪೆಟ್ಟಿಗೆ ದಾದನ ಒಂಜಿ ಡಿಫ್ರೆಂಟ್ ಬಂದು ಫೀಲ್ ಮನ್ಪೇರು ಗೋಪುರ ಮಲ್ಲೆ ವಾಕ್ಲೇನು ರೂಲ್ಸ್ ನಮ್ಮ ದಾಲ ಮನ್ಪರ ಆಪಜ್ಜಿ. ಸೊ ಎಟ್ಟೈತಂಡು ಕಂಪ್ಲೀಟ್ ಎಂಕ್ ದಾದ ಪಂಡ ಪ್ರತಿಯೊಂದು ಹಿಸ್ಟಾರಿಕ್ ಪ್ಲೇಸ್ಗೆ ಪೋನಾಗ ನಮಗೆ ಎಣ್ಣಿನ ದಾದ ಪಂಡ ಅಲ್ಪದ ಲೈಫ್ ಸ್ಟೈಲ್ ಜನಕ್ಕೂ ಆ ಮೂಮೆಂಟ್ಗೆ ಎಂಚ ಇತ್ತೀರು ಅಲ್ಪ ಪೂರ ಎಂಚ ಜೀವನದ ಎತ್ತೀರು ಅನ್ಕೊಂಡು ಯಾಂದು ಮೂಲ ಸುಮಾರು ಕೆಲವು ರಾಜ್ಯರು ಉಪಯೋಗಿಸೋ ಕತ್ತಿ ಕಾಯಿನ್ಸ್ ಪೂರ ಮಸ್ತ್ ಇತ್ತಂಡು. ಸೊ ಐನ್ ಪೂರ ತುಯ್ಯ ಆಲ್ರೆಡಿ ಎಂಟ್ಲಿನ 5 ಗಂಟೆಗೆ ಲಾಸ್ಟ್ ಮುಲ್ಪ ಕ್ಲೋಸ್ ಆಪಣ 5 ಗಂಟೆಗೆ. ಸೊ ಅಪ್ಪಾಗ ನೀವು ವಿಸಿಲ್ ಪಾಟ ಸ್ಟಾರ್ಟ್ ಮಾಡ್ತೀರಿ ಕ್ಲೋಸ್ ಆಗೊಂದು ಆಂಡಲ ಕಂಪ್ಲೀಟ್ ಎಂಟ್ರಿಗೆ ಏತಾಪಣ ಆತ ಕಂಪ್ಲೀಟ್ ಮಲ್ತಾ. ಸೊ ಬಲ್ಪಗೆ ಒಂಜಿ 10 ಗಂಟೆ ಅಂಚ ಓಪನ್ ಆಪುಂಡು. ಮೇ ಬಿ ವೀಕ್ದ ನಡುಟು ಬತ್ತನ ಒಂತ ಕ್ರೌಡ್ ಕಮ್ಮಿ ಇತ್ತು. ವೀಕೆಂಡ್ ಬತ್ತನ ಹಿಡ್ದವರ ಮಸ್ತ್ ಕ್ರೌಡ್ ಇತ್ತು. ಆ್ಯಕ್ಚುಲಿ ಸ್ಕೂಲ್ದ ಜೋಕ್ಲು ಮಸ್ತ್ ಜನ ಇತ್ತಿರು ಒಂಜೆಟ್ಟೆ ಎಕ್ಸ್ಪೀರಿಯನ್ಸ್. ಸೊ ಹೈದ್ರಾಬಾದ್ ಬತ್ತದ ನಿಟ್ಲಿನ ಪ್ಲೇಸಸ್ ಟು ವಿಸಿಟ್ ಲಿಸ್ಟೆಡ್ ಒಂದುಲ ಇಪ್ಪಾಡು.
ಚೌಮಹಲ್ಲ ಪ್ಯಾಲೇಸ್ ಒಂದು ಚಾರ್ಮಿನಾರ್ದ ಮುಟ್ಟಡೆ ಉಂಟು. ಚಾರ್ಮಿನಾರ್ಗೆ ಬತ್ತಾರೆ ನನಗೆ ಶಾಪಿಂಗ್ ಮನ್ಪೊಲಿ ಚಾರ್ಮಿನಾರ್ ತೋಲಿ ಅಲ್ಪಾಡ್ದು ಚೌಮಹಲ್ಲ ಪ್ಯಾಲೇಸ್ ಪೋಲಿ ಐಡ್ದು ಬುಕ್ಕ ಸಲಾರ್ಜುಂಗ್ ಮ್ಯೂಸಿಯಮ್ಗೆ ಪೋಲಿ. ಅವು ಇಂಡಿಯಾದ ವೆರಿ ಲಾರ್ಜೆಸ್ಟ್ ಒಂದು ಇಂಚಿನ ಮ್ಯೂಸಿಯಮ್ ಆ್ಯಕ್ಚುಲಿ. ಸೊ ಆಮೇಲೆ ನನಗೆ ಎಕ್ಸ್ಪೀರಿಯನ್ಸ್ ಮನ್ಪೊಲಿ ಅವು ಆಯ್ ಬುಕ್ಕ ಮುಟ್ಟೋಡು ನನ್ನಲ್ಲ ಒಂಜಿ ಪ್ಲೇಸ್ ಉಂಟು ನನಗೆ ನನ್ನ ಒಂಜಿ ರಡ್ಡು ಪ್ಲೇಸ್ ಉಂಟು. ಆಮೇಲೆ ನನಗೆ ತೋಜವೆ ಮೋರ್ ಓವರ್ ಮೂಲು ಕಂಪ್ಲೀಟ್ ಆದ ಹೈದರಾಬಾದ್ ದಾಯಕ ಪಾಪ್ಯುಲರ್ ಪಂಡ ನಿಕ್ಲೆಗೆ ಆಲ್ರೆಡಿ ಗೊತ್ತಿಪ್ಪು. ಬಟ್ ಕುಡೋರೆ ಏನು ಪನ್ನೋದಿಲ್ಲ. ಹೈದರಾಬಾದ್ ಬಿರಿಯಾನಿ ಒಪ್ಪುರ ಬಿರಿಯಾನಿಗೆ ಫೇಮಸ್, ಫುಡ್ಗೆ ಫೇಮಸ್. ಅವು ಅತ್ತ ಅಂದೆ ಮುಂಜಾನುಂಜಿ ಕಾಲಡು ಹೈದರಾಬಾದ್ ವಜ್ರ ವೈಡೂರ್ಯಾಗ ವಜ್ರ ಪೂರ ರೆಡಿಯ ಒಂದಿತ್ತನ ವಜ್ರ ತಿಕ್ಕೊಂದಿತ್ತನ ವಜ್ರದ ಒಂದು ಇತ್ತನ ಪೂರ ಪ್ಲೇಸಸ್ ಒಂದು ಆ್ಯಕ್ಚುಲಿ. ಅವು ಅತ್ತಂದೆ ಮುತ್ತುಗೂ ಸಹ ಮಸ್ತ್ ಫೇಮಸ್. ಹೈದರಾಬಾದದ ಮುತ್ತು ಪಂಡ ಮಸ್ತ್ ಫೇಮಸ್ ಉಂಟು. ಎಷ್ಟೋ ಜನ ಪನ್ಪೇರು ಹೈದರಾಬಾದ್ ಪಂಡ ಮುತ್ತು ಕನ್ನಲೆ ಅಲ್ಪದ ಮುತ್ತು ಮಸ್ತ್ ಎಡ್ಡೆ ಪುಣು ಬಂದು ಪಂಡ ಪ್ಯೂರಿಟಿ ವೈಸ್ ಎಡ್ಡೆ ಪುಣು ನಮಗೆ ಗೊತ್ತುಬೋಡು ಎಂಚದೆತ ನೋಡು ಹೂ ಪ್ಯೂರ್ ಮುತ್ತು ಬಂದು. ಸೊ ಅಂಚಾದ ಹೈದರಾಬಾದ್ ಮಸ್ತ್ ಸ್ಪೆಷಲ್ ಪ್ಲೇಸಸ್ ಉಂಟು. ಪೂರ ಎಕ್ಸ್ಪೀರಿಯನ್ಸ್ ಮಾಡ್ಕೊಡೋದಾಡ ಸುಮಾರು ಟೈಮ್ ಹಾಕೊಂಡು. ಬಟ್ ಏನಾಡ್ದು ಏತ ಹಾಕೊಂಡು ಆತ ಕೆಲವು ಪ್ಲೇಸಸ್ನ ಎಕ್ಸ್ಪ್ಲೋರ್ ಮಾಡ್ಕೊಂಡು ಟ್ರೈ ಮಾಡ್ತದೆ. ನಿಖಿಲ್ಲಾತೆ ಬಲ್ಲೆ ಎಕ್ಸ್ಪ್ಲೋರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮನ್ಪುಲೆ ಓವಾಂಡಲ್ಲ ಎಕ್ಸ್ಟ್ರಾ ಪ್ಲೇಸಸ್ ಇತ್ತನಲ್ಲ ನಿಖಿಲ್ ಎಂಕ್ ಪಲ್ಲೆ. ಸೊ ಆ ಪ್ಲೇಸ್ಗೆ ಎಂಕ್ ಪೋರ ಚಾನ್ಸ್ ಇತ್ತು ನಾನು ವಿಸಿಟ್ ಮಲ್ಪರ ಟ್ರೈ ಮಲ್ಪೆ. ಸೊ ಇನ್ನಿತ ವ್ಲಾಗ್ ಚೌಮಹಲ್ಲ ಪ್ಯಾಲೇಸ್ದ ಇಡೆಗೆ ಎಂಡ್ ಮಂತೊಂದು ಖುಷಿ ಟಿಪ್ಪಲೆ ನಲಿಪುಲೆ. ಸೊ ಕ್ಲಚ್ ಕುಟ್ಲಾಗ ಏನು ಮತ್ತು ಫಾಲೋ ಫಾಲೋ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಎಡ್ಡೆಡ್ಡೆ ಕಂಟೆಂಟ್ಗೋಸ್ಕರ ಯಾನು ನಿಕ್ಲೇನ ಎದುರು ಬರೋಂದಿಪ್ಪೆ. ಸೊ ದಾದಂಡ್ಲ ವೀಡಿಯೋಡು ಚೇಂಜಸ್ ಬೋಡಿತ್ತು ನಾವು ಪಲ್ಲೆ. ಬಟ್ ಮೈಕದ ಒಂಜಿ ಪ್ರಾಬ್ಲಮ್ ಉಂಡು. ಸೊ ಮೈಕದ ಪ್ರಾಬ್ಲಮ್ ಕರೆಕ್ಷನ್ ಮನ್ಪೆ ದಾಯ ಬಂಡ ಬಂದಾಗ ಮೈಕ್ ಕೊನೆಯರ ಮರತನ ಬುಕ್ಕ ಅವೊಂಚೂರು ಪ್ರಾಬ್ಲಮ್ ಉಂಡು. ಸೊ ಅದಕ್ಕೋಸ್ಕರ ಆಯ್ಜು ಮಲ್ಪರ. ಬಟ್ ನಿಕ್ಲ ಅವೇನು ಒಂಚೂರು ವಾಲ್ಯೂಮ್ ಎಕ್ಸ್ಟ್ರಾ ತೀದು ತೂಲೆ ಐನಾತ್ಯಾನ ನಾಯ್ಸ್ ಕ್ಯಾನ್ಸಲ್ ಮನ್ಪರ ಟ್ರೈ ಮಾಡ್ತೆ. ಬಟ್ ಕೆಲವು ಮಸ್ತ್ ಲೋಕೇನೊಂದು. ಸೊ ನೆಕ್ಸ್ಟ್ ಫ್ಯೂಚರ್ ವೀಡಿಯೋಡು ಒಂಚೂರು ಟ್ರೈ ಮಾಡ್ತೇವೆ ಬೆಟರ್ ಆದ್ರೆ ಇಂಚನೆ ಪಾಡು ಸಪೋರ್ಟು ಬುಕ್ ನಿಖಿಲ್ಲ ಪೋತನ ಪ್ಲೇಸಸ್ ನನ್ನೊಟ್ಟಿಗೆ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಾಡ್ಕೊಳ್ಳಿ. ಥ್ಯಾಂಕ್ ಯು ಸೋ ಮಚ್. ಸೊ ನ್ಯೂಸ್ ಜನೆಲ್ಲ ಬಂದಿಲ್ಲ ಪಟ್ಟಿಗೆ ಫುಲ್ ಟಯರ್ಡ್ ಆತಂಡು ಚುಗ್ಲ ಟಯರ್ಡ್ ಆತಂಡು ಎಂಚೈತನ ಪ್ಲೇಸ್ ಮಾತ್ರ ಶೋಕ್ ಇತ್ತು ಪ್ಲೇಸಸ್ ಪೂರ ಶೋಕ್ ಇತ್ತು ವನಸ್ ಶೋಕ್ ಇತ್ತು ವನಸ ಹುಲ್ದಲ್ಲ ಕೊರ್ಪುಜೇರಿ ವನಸ ಹೋಟೆಲ್ ಬಂತ ಏನ ಮೂಲ ಛತ್ರಕ್ಕೆ ಹೋಯ್ತು